ಮಲ್ಪರ ಒಂತೆ. ಅದ. ದಾದ ಒಂಜಿ ಏರ್ ಅವು ಈರ್ನೊಂಜಿ ಜವನಿ ಏರ್ ಉಳ್ಳೆ ಪಂಡ. ಉಳ್ಳುಳ್ಳಿ ಅಂದಂದು. ದನಿಕ್ಲೆ. ಏನತ್ತು ಏನತ್ತು? ದನಿಕ್ಲೆ, ಕೈ ಮುಗಿ. ಬೊಕ ಈರ್ ಕಬಾತ ಅಂದಾಜು ಬಂತಾನೆ ಪಂಡ ಅವು ಪಾತೆರ್ನಾಗ ಅಮ್ಮೆರ್ನ ಪಾತೆರ್ನಾಗ ಈರಿಡ ಪಾತೆರ್ನಾಗ ಅವು ನೆನಪಿ. ದನಿಕ್ಲೆ. ಅಂದ ಯಾನ್. ದನಿಕ್ಲೆ. ಬೇರೆ ಈರು ಒಂದು ಅವು ಚೆಂಡದ ಓ ಪೆಲತ ಗೊತ್ತಿಯ ಪೆಲತ ಮರ ಉಂಡು ಬೋಡು ನನ್ನ ಎಂಕಲ್ದ ಉಂಡು ಕೊಣಲೆ ಕೊಣಲೆ ಇಂಚೆನೆ ದಾಲ ಐಕ ಪಣ. ಓ ದನಿಕುಲೆ, ಯಾನೆ ಮಾಲಿಂಗೆ. ಓ ದನಿಕುಲು. ಹಾ, ಪಿದೆ ಇವ್ರದ. ಇದೇ ಊರ್ದ ಈರ್ನ ಗಾಡಿ ಉಂಡು. परदेसी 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 जाना नहीं, मुझे छोड़ के, मुझे छोड़ के, छोड़ के, छोड़ के. ಕೋಡುಕೆ ಏನನ್ನು ಬುಡ್ದು ಪೋಡ್ಚಿ. ಮೊಲ್ಲ ಜಾತಿದ ನಾಯಿ ಏನಂತುದು. ಮಲ್ಲ ಗಾಡಿ. ಮೊಲ್ಲ ಗಾಡಿ ಪದರಾಡು ಚಕ್ರದ ಎಲ್ಲ ನಾದಿಕ್ ವಾಡೊಂದು ವಾರ ಟ್ಯಾಂಕ್ ಅಲ್ತದ ಊರ್ಲೆಕ್ಕ. ದನಿಕುಲೆ, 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 ಚೂರು ಹೆಚ್ಚ ಎನ್ನೊಂಚೂರು ಹೆಚ್ಚಾಯಿಲ್ಲ. ಒಂತೆ ಹೆಚ್ಚಾಯ್ಲೆಕ್ಕ ಆತನತ್ತ ಸುಮಾರು ಹೆಚ್ಚಾದ ಆತನ. ಯಾನ್ ಎಂಚಿನ ಬಲ್ತಿತ್ಲೆ. ಮರ್ಯಾದಿಡ್ ಪನ್ಪೆ ಬತ್ತಿ ಸಾದಿಗ್ ಸುಂಕ ಇಜ್ಜಿ ಬಂದದ ಮರ್ಯಾದಿಡ್ ಪೋಂಡ ಎಡ್ಡೆ. ಚೆಲ್ಲಂಡ ಬಾವ. ಕುಡರಡ್ಡಿ ಎಲ್ಲೇ ಜಾತಿದ ಪಿದೈ ಉರ್ತದೆ ತೊಂದೆ ಅವು ಕುರೆ ಪೂಜಿ ಅವು ಬಾಯೆ ಬಾಡ್ನ ಐನ್ ಬುಡುವೆ ಓ ನಡಪು ದಾನೆ. ಅಂಗನೆ ಹಾಕಂಡ ದನಿಕುಲೆ. ಅಂಗನೆ ಹಾಕಂಡ ಏ ತಿಮ್ಮ ಅಂದ ಆ ನಾಯಿ ಬುಡಿಯಾ. ದನಿಕುಲೆ. ದಾನೆ? ಅವು ಮೊನ್ನೆ ಮುಂಡು ಲಂಗಿಲ ಅರ್ಧದ ಪಾಡ್ದಾರ. ಓ, ಅರ್ಧ ಪಾಡ್ದಿ ನಾನು ಅರ್ಧದೆ. ಆ ಬಡಿಗೆ ಕೊಣಲೆ ಆಣ. ಅತ್ತ ಅರ್ಧದ ಪಾಡ್ದಿ. ಅತ್ತ ನಾನು ಅರ್ಧದೆ ಕೊರ್ಪ ನಿನ್ನ ಕೈಕಾರ ಹೊಲ್ತದ ಬೊಕ್ಕ ನಿಕ್ಕ ಅರ್ಧದೆ. ಎಲ್ಲ ನಿಮ್ಮ ಯಾನೆ ಅರ್ಧ. ಪಾಡ್ದೆ ಅರ್ಧಗ. ಅಂದು ನಿನ್ನನೆ ಐಕಲ ಪಾರ್ದು ಅರ್ಧಗ. ದನಿಕುಲೆ, ದನಿಕುಲೆ. ಅರೆ ದನಿಕುಲೆ. ಬೇಲೆಜ್ಜಿ. ಚಪ್ಪ ನೋಡ್ಚಿ ಏನಾರ್ದ. ಈ ದಾನೆ ಬಿದೈ ಊರು ದಾನೆ ನಿನ್ನ. ದಾನೆ ಅದು ಮಾಡ್ಬಿಡು. ಕೇನುಗ ಕೇನುಗ ಇಂಜಿನ ವೈಟು ವಾವಿ ಮಾನಾಡು ಪೋಯಿ ಓಂಜಿ ಕೇನುಡು ಬಾರಿ ಆಚೆ. ಎಂಚ ನಿಕುಲು ಮುಲ್ಪರ್ದ ಎಂಚ ಇಂಚ ಲಕ್ಕಿನ್ನ ವಿಮಾನ. ಮಿತ್ತು ಬಣಗಂಜಿ ಅನುಭವ. ವಿಮಾನ ಮಿತ್ತು ಪೋಣಗದ ಒಂಜಿ ಅನುಭವ ಪರಿಯರ್ ಎಂಜ ಕೊರಿಯರ್ ವಿಮಾನ. ಸಂಕಾಸನ ಕೊರಿಯರೆಕ್ ಇಜ್ಜಿ ದಾನಿಕುಲೆ ದಾನೆ ಅಂಡ್ ಗೊತ್ತುಂಡೆ. ದಾನೆ ಅಣ್ಣಮ್ಮ. ನೆತ್ತೊಂಪೋಪುನಾರಿಗೆ ಅವು ಆರಿಗೆ ಕೋಡೆ ರಾತ್ರಿ ತಿಗಲೆ ಬೇನೆ ಐನಿಗೆ. ಅನೇಕ ತಿಗಲೆ ಬೇನೆ ಅಂಡ ಈ ಪೋಪುನೆಕ್ ದಾನೆ. ಆರ್ ತೀರ್ಪೋಯರ್ ಅಂಚ. ಏರವ್ಲೆ ತೋಪುನಾರ ಆತ ಪಕ್ಕ ತೀರ್ನಾರ. ತೋಪುನಾರ್ ಒಂಜಿ ಪೊಂಜೋ. ಅವು ದಾನೆ ತೀರ್ನಗೆ? ಒಂಜಿ ಆ ಅಕ್ಕೆ. ಅಕ್ಕೆ. ತೊಂಪೋಪೆ ಅಂಡಿತ್ತೇರ್ ಅಂದ್ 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 ಅಂಚ ಅಂಚ. ಐಕೆ ಇತ್ತ ದಾನೆ ಅಂಡ್. ದಾಯಿ ಕರಿ ನೀನು ಪಾತೆರ್ದು ಕೂಡ ಊರಿನಾಡೆ ಉಪ್ಪುದಿ. ಆತೆ ಆತೆ ಅವು ಆಪುಂಡು ಪೋಪುಂಡು. ಅಂದ್. ಆಂಡ್ ಪೋ. ಹಾ. ಪೋ. ಅತ್ತೆ ದನಿಕ್ಲೆ ಎಂಕ್ ಕೂಡ ಯಾನ್ ಬೇಲೆ ಒಂಜಿ ಕೊರ್ಲಿ. ಮಲ್ಪು. ಇಜ್ಜಿ ಒಂಜಿ ಒಂತ ಮಲ್ಪು ಪೋ ಬೇತೆ ಏರ್ ನನ್ನ ತೋಟ. ಏತೇನೆ ಎಂಕ್ ಈರು ಬುಡ್ನ ಏರು. ಕಾಲ್ ಬತ್ತಣ್ಣ ಕೈ ಕಟ್ಟ ಮಗ. ಎನ್ನ ಇಲ್ಲ ಬಾಕಿಲ್ ಬತ್ತಣ್ಣ ಜಾಗ್ರತೆ ಎಂಜಿನ ಈ ದನಿಯ ಎಂಚ ತೋಜಾನಿ ಬೆರೆಲ್ಲ ಎಂಚ ತೋಜಾತನ ಎಂಚ ಎಂಚ ಇತ್ತ ಕುಡೋರು ತಾಜ. ಜೋಕ್ಲು ತಪ್ಪು ಮಾಡ್ಬೋದು. ಜೋಕುಲು ಏರು ಜೋಕುಲು ಇಂಬಿ ಇಂಬಿಯಾಗ ಜೋಕುಲು. ಉಪ್ಪು ತಿಂದಿಜುವ ತಪ್ಪು ಮಲ್ಪುನ ಸಾಧ್ಯತೆ. ಅಯ್ಯೋ. ಉಪ್ಪು ತಿಂದು ಸಾಹಿತ್ಯ ಮಾತಾಡ್ಬಾ ಮಾರ್ಲ ಏನಾಡ. ಯಾನ್ ಎಂಚಿನ ಬೊಡ್ಚಂದ ಎನ್ನ ಇತ್ತಿನಲ್ಲ ನೀರು ಬಂಜಿಗೆ ಬಾಡು ನೋಡು. ಯಾನ್ ಬೇತ ಈ ಎಂಕಿ ಎಂಕಿ. ಎನ್ನ ಎಂಚಿನ ಬೊಡ್ಚಂದ ನೀರು ಬಂಜಿಗೆ ಬಾಡು. ನಿನ್ನ ಅಮ್ಮ ಬಂಜಿ ಮಾಡ್ರ ನಿನ್ನ ಬೊಡ್ಚಂದೇನು. ಎನ್ನೊಂಜಿ ಬಾಪೋಲೆ. ಬಾಪ ಅವರು. ಮಾಪುಲೆ ದನಿಕ್. ಯಾನ್ ಬೇತ ಒಯ್ಕಾನ್ಲ ಕ್ಷಮೆ ಯಾನ್ ಮಾತೆಲ್ಲ ಬುಡಿಯೆ. ಎಂಕ್ ಓಲ ಮನಸ್ಸಡಿಜ್ಜಿ ಯಾನ್ ಪೂರೆಲ್ಲ ಬಿಡುತ್ತೆ ಅಂಡ ಈ ದನಿ ಅಂಬೆ ಈ ದನಿ ಅಂಬೆ ಅಂದ್ ಕೇಂಡತ್ತ ಕುಡ ಅಡೆ ಮುಟ್ಟ ಪೋದು ಬೀರ ಬತ್ತ ನಿನ್ನ ಗೆಬ್ಬುಗ ಎಂಚ. ಐಕೆ ಪನ್ಪುಡೆ ಶನಿ ಪತ್ತನಗ ಏಪಲ ನಮ್ಮ ತಗ್ಗದ ಬಗ್ಗದ ನಡಪೊಡುಗೆ ಶನಿ ಆಡಿಗೆ ಪುಗಿಲ್ಡೆ ಜಾರ್ದು ಪೋಪೆಗೆ ಅಂದ? ಶನಿ ಬೈದೆನ್ ಗೊತ್ತನಗ ನಮ್ಮ ತಿಗಲೆ ಮರಲ್ ತೊಂಬಂಡ ಮೆಲ್ಲ ಮಂಡೆ ಬರ್ತದ ಮಂಡೆಡು ಕುಳ್ಳುದು ಕೆಬಿಕ್ತೆ ಬೀರೇಳು ಪಾಡ್ಪೆಗೆ ಅಂಚಾಂಡು ಎಂಡ ದನಿಕುಲೆ ಯಾನ್ ಬೇತೆ ತೀರ್ನ ಮಗೆ ಬೇತೆ ಲಚ್ಚೆ ಎಂಕಿಂಚಿನ ಮಗೆ ಮಿನಿಕ್ಕರು ತರೆ ಆಡ್ಪೆ ಮಲ್ತೊಟ್ಟು ಹಿಂಗ ಮಾಪು ಎನ್ನ ನೊಂಜಿ ನಾ ಮಾಲಿಂಗ ಉಲಾಯ್ ಮಲ್ತೊಂಡೆ ಒಂಜಿ ಉಲಾಯ್ ಮಲ್ತೊಂಡೆ ಉಲಾಯ್ ಬೇಳೆದಕ್ಕನೊಟ್ಟು ಒಂಜಿ ಉಲಾಯ್ ಮಲ್ತೊಂಡೆ ಉಲಾಯ್ ಮಲ್ತೊಂಡ್ರೆ ಪುರ ನನ್ನ ಆತ ಸುಲಭ ಇಜ್ಜಿ ದಯಮಂಡಿತ್ತೆ ನಿನ್ನ ಜಾಗೆಗೆ ಮೂಜಿ ಜನ ಉಳ್ಳೇರು ಒರಿಲತ್ತು ಮೂಜಿ ಜನ ಬರ್ತದ ನಾಲ್ ಮಲ್ಪಡೆ ನಾಲ್ದೈ ಮತ್ತೆ ಎಂಗೆ ಮೂಜೆ ಹೆಚ್ಚು ಅಪ್ಪನಿಗೆ ಕೊಡು ನಾಲ್ ಒರಿ. ಈರಾಪ ಜನ ತಿಮ್ಮನ್ ಬುಡ್ಲೆ ನನ್ ಸೇರ ಅವ್ನೆ ತಿಮ್ಮನ ಬುಡಿಯಾರೆ ತಿಮ್ಮನ ತಿಮ್ಮೆ ಬೇಲೆಗೆ ಉಳ್ಳೆಯ ಅನ್ನ ಬುಡ್ಲೆ ಜನ ಈ ನಿನ್ನನ್ನು ಬುಡ್ರೆ ಇಲ್ವಂತನ ಬೇಲೆ ಅಂಚ ಮಲ್ಪುಡಿ ಈ ನಿಕ್ಕ ಮನಸಾನಾಗ ಪೋಪುನ ನಿಕ್ಕ ಮನಸಾನ ಬರ್ಪುನ ಅಂಡ ಇನ್ನು ನಿನ್ನ ಮಾಮಿ ಇಲ್ಲ ಅತ್ತು ಬೇಲೆಗೆ ಬರ್ತದೆ ನೀನು ಒಂಚೂರು ಮಂದೇಡ್ ಬೋಡು ಆ ಜಟ್ಟು ತಿಮ್ಮಡ ಕೇಳ್ನಿ ಒವ್ವೇ ವಿಷಯ ಇಡ್ಲ ನೆನಪುದಿಲ್ಲ ಮಾಲಿಂಗ ಈ ಒಂಜಿ ಬೇಲೆದ ಆಯ್ನಿರ್ದವ್ರ ನಿಕ್ಕ ಪನ್ಪ್ಯಾನ್ ಬಾಯಿ ದೆತ್ತದು ಏಪಲ ನಮ್ಮ ಪ್ರತಿ ಒಂಜಿ ವಿಷಯ ಇಡ್ಲ ಲಾಗಿದ ಊರಿಯರವಲ್ಲಿ ಒಂಜಿ ಪಿದಾಯಿ ಊರು ಪಿದಾಯಿ ಊರ್ದ ಎಂಜಿನಂದ ಪಿನ್ನನಂದೆ ಈ ಮೂಲ ಪೆದಂಬು ಬಾತೆರ್ದ ಪೋಯತ್ತ ದಾನೆ ಅಂದೆಂಜ ಗೊತ್ತಾನತ್ತ ಇತ್ತ ನಿಕ್ಕ ಅನುಭವ ಆನತ್ತ ಅಂದೆ ಬಲ ಇಡಲ್ಲ ಉಂಟು ಚಿಮ್ಮನ ಉಂಟು ಉಂಟು ಮನಿ ಪೊರ್ಚು ಮನಿ ಪೊರ್ಚು ಈ ಮನಿ ಪೊರ್ಚು ಚಿಮ್ಮನ ಚಿಮ್ಮನ ಏನ್ ಹೆಚ್ಚು ಎಂಕ್ಲ ಲಿಕ್ಲ ಸಂಬಂಧ ಎಂಕ್ ಗುರ್ತಜ್ಜಿ ನೇರಿ ದನಿಕ್ಕಲ್ದ ಮಾತೇರಿ ದನಿಕ್ಕಲ್ ಪಂಡೆ ಅನ್ನ ಯಾನೆ ಅನ್ನ ಅನ್ನ ಅಂಚ ಬಂದ ಚಿಬಿಲ್ದೆನ್ನೆಲಜ್ಜಿ ಸಾರಾಯ್ದೆನ್ನೆಲಜ್ಜಿ ಹೋಗಿ ನೀರು ಪಂಡರ್ನ ಇತ್ತ ಬೋಡ ನೀರ್ನ ಬುಡಿದ್ದಿ ನಡೆ ಪೋಪ್ಯಾನೆ ಅಂದಾರ್ನ ಕಾರ್ ಹೇ ನಿನ್ನ ಬುಡಿದ್ದು ನಡೆದ ಹೇಗ್ಯಾ ಎಂತ ಇನ್ನು ಎಲ್ಲಿ ದಾಯಿ ಯಾನ್ ಪೋತ್ ಪಾತೆರ್ ದಾರ್ದ ಬರ್ತ ಆರ್ ಪಂಡರ್ ಬರ್ಚಿ ನಿನ್ನನ್ನು ಎನ್ನ ಬುಡಿದ್ದ ಏರ್ನ ಬುಡಿದ್ದಿ ನಡೆಲ್ಲ ವಾರ ಉಂಡ ಹೆಣ್ಣು ಬರ್ಚಿ ದನಿಕ್ಕಲ ಮಾತೇರಿ ದಾನ್ನ ಪಡೋದಿಲ್ಲ ದನಿಕ್ಲೆ ಆವುನ್ ಪಂಡೇರು ಓ ಅಲ್ಪ ಇಂಜಿನ ಬೂರ್ದು ಇನ್ನೊಂಜಿ ಪೆಜ್ಜಾಲ ಸರ್ ಪಂಡ್ರಿ ಮಾರೆ ಎಂಚಿನ ಎಂಚಿನ ಪಂಡ್ರಿ ಇದು? ಎಂಚಿನ ಪಂಡ್ರಿ ಏರಿಯಾ ಮತ್ತೊಂಜಿ ಬೂರ್ದು ಇನ್ನೊಂಜಿ ಪಾಡೋನು ಪಾಡೋನೊಂದು ಬಂತಿಜಿ ಗಿದುಪಡವು ಕೂಡ ಪಾಡೋನೊಂದು ಬಂತಿಜಿ ಪೆಜ್ಜಾಲ ಒಂದು ಮಾತ್ರ ಅಂತೀನಿ ಐಲ ಬಿಚ್ಚವು ಐಲ ಬಿಚ್ಚವು ಏರು ನಡತು ಕಂಡ ವಟ್ಟ ಅಪ್ನಿಯ ನಿನ್ನ ನಿಕ್ಲೆಗ್ ತೀರ್ನಾಗ ನಿಕ್ಲೆ ತೀ ನಿಕ್ಲೆಗ್ ಅವಕಾಶ ತಿಕ್ಕನಾಗ ತೀರ್ನಾತ ಬಗಲ್ ಬರದು ಪೆಜ್ಜೈನಿ ಎಂಜಿನವು ಮುಂಡು ಏರ್ನ ಎನ್ನ ಅವು ದಾನೆ ಅಲ್ಪತ್ನ ಅವು ಗೊತ್ತಿಜ್ಜಿ ಓ ಗೊತ್ತಿಜ್ಜತ್ತ ಗೊತ್ತಿಂಡು. ಹಾ, ಪೋ ಪನ್ನ. ಹಾ, ಬೊಕ್ಕ ದಾನೆ ಅಲ್ಪ ಅವು ಇತ್ತು ಯಾನ್ ದಕ್ಕದ್ ಪೋತೀನಿ ಓ ದಕ್ಕದ್ ಪೋತೀನಿ ದಾಯ್ ದಕ್ಕಿ ಏರೆಗ್ ದಕ್ಕಿನಿ ಯಾನ್ ಅಲ್ಪ ದೆತ್ತದ ಬರಿಟ್ ದೀನಿ ಹಾ? ದೀನಿ ದೀನಾಗ ಎಂಜಿನ ವಂಡ ದೀನಿ ದಾಯ ನೆನೆಪುದ್ದಿ ಹಾ? ನೆನಪಿಜ್ಜಿ ಏ, ಉಂಡು ಉಂಡು. ನಿಗಂಟಿಜ್ಜ ಉಂಡು ಉಂಡು ನಿನ್ನ ಮುಂಡು ಬೊಡ್ಚಿ ನಿನ್ನ ಋಣ ಬೊಡ್ಚಿ ಅಪ್ಪಗ- ಈರ್ನ ಪಂತೇನೆ ಹಾ? ಈರ್ನ ಅಂದ್ ಪಂತೆ ಎಂಕ್ ನಿನ್ನ ಅಂದ್ಕೆಂಡು ಎನ್ನ ಕೆಬಿ ಸಮ ಇಜ್ಜ ಅಂದತ ಅತ ಅತ ನಿನ್ನ ನಾಲಾಯಿ ಸರಿ ಇಜ್ಜನ್ನತ್ತ ಎನ್ನ ಕೆಬಿ ಸರಿ ಇಜ್ಜ ಅನ್ನ. ಇಜ್ಜಿ, ಇಜ್ಜಿ, ಇಜ್ಜಿ. ಈರ್ನ ಮಾತ ಸರಿ ಉಂಡು ಎರಡು ಒಂಜಿ ಸೇರವಲ್ದೆ ಪಾಡೈನು ಕುಂಟು ಪಾಡದು ದನಿಕ್ಲೆ ನೀ ದಾನಿಯ ಬಂಡೆ ಹಾ. ಆಯ್ ಪಂಡೆ ಓಡೆ ಪಡೋಡು ಓ ಓಡೆ ಪಡೋಡು ನಿನ್ನ ಅಮ್ಮನ ಪುನಕ್ ಬಾಡು ಮೇಲ್ಗೆ ಬಾಡುವನ್ಯಾ ಹಾವು ಸರಿ ಆತ ಆ ಚಾಟಿ ಕೂಡ ದಾಯ ದಾರಿ ಐನ್ ತುತ್ತೋನ್ಯಾ ಮೇಲು ಬಾಡೋನು ಅನ್ನ ಮೇಲು ಪುಗೆಲು ಬಾಡೋನು ನೀನು ಅರ್ಧ ಇಜ ಮಾರ್ರೆ. ಓ ಅರ್ಧರಲ್ಲೇ ತಾಲ್ವ ನಿನ್ನ ಇಲ್ಲ ಹಿಡ್ದು ಜನ ಅಂಚತ್ ಯಾನ್ ಅರ್ಧ ಇಜ ಅಂದ್ ಮುರಾಣಿ ಯಾನ್ ಮುರಾಣಿ ಅರ್ಧದೆಂದ ಎನ್ನ ತರೆಟ್ ಹಾ. ತರೆಟ್ಟಾರ್ದು ನೈ ಕಲ್ಲುಡತ್ತ ಯಾನ್ ಎಡ್ಡಿ ತುಲೆ ಆರು ಪೆದಂಬ ಆ ಈತನೇ ಬಾತೆರ ಇಂತ ಅವೇ ಪನ್ನಕ್ ಅವಕಾಶ ಮಾತೆರೆಗ್ಲ ಬರ್ಪುಂಡು ಬನ್ನಗ ಐನು ಉಪಯೋಗ ಎಂಚ ಮಲ್ತೊನ್ಬೆ ಪನ್ಪುಣೆತ್ತ ಮಿತ್ತ ಆಯನ ಜೀವನ ಇಪ್ಪುಣ ಇತ್ತ ನಿಕ್ಕದಾದ ಒಳೈನಿ ಬೇಲೆ ಬೇಲೆ ಕೊಡು. ಬೇಲೆ ಬೇಲೆ ಜನ ಅಂದ್ರೆ ಬೇಲೆಜ್ಜಿ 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 ಬೇಲೆ ಲಜ್ಜಿ ಬೊಕ್ಕ ಎಂಕ್ 1,80,000 ಕೊರ್ರ ಪುರ ಏನಾದ್ರು ಸಾಧ್ಯ ಇಜ್ಜಿ ಆಯ್ತು, ಬೋಡ್ಚಿ ಬನ್ನಿ. ಎಂಕ್ ದುಂಬುದಾತೆ ಯಾವು. 300 ರೂಪಾಯಿ ಕೊರ್ಪೆ ದನಿಕ್ಲೆ ಇರ್ನುದೆ ಇರ್ನೂದು ಆಯ ಪಂಡಿ ಯಾವು ಈಗ ಒನ್ನುದೆ. ಇಜ್ಜಿ ಇರ್ನೂದೆ ಕಂಡ ಎಂಕ್ ಜನ ಉಂಡು ಅನ್ನ ತಿಮ್ಮನ್ನ ಏನನ ಒಂಜಿ ಇದು ಒಂಜಿ. ನಿಕ್ ಇರ್ನೂದು ಸಂಬಳವಾ ಬೇಲೆ ಹೋಗ್ತಾನ ಸುರೂರ್ದೆ ಅಂಬಿ ಬೆಜ್ಜಿನಲ್ತಿ ಈ ನನ್ನ ಸುರೂರ್ದೆ ಅಂಬಿ ತಾರೇ ಬರ್ತಾರೆ ಜಿ ಅಂಚ ಮಲ್ಪುಡಿ. ಏಯ್! ಯಾನ ಒಂಜಿ ಸಾಧಾರಣ ಆಜಂತ ಜಾಗಕ್ಕೆ ಎತ್ತಿನ ಕುಡ ಇಜ್ಜಿ, ಆ ಜಾಗ ಹಿಡ್ದು ಈ ಬುಡ್ದು ಹೋತಾತ ಏನನ್ನು ಮಿತ್ ಪುಂಡೇಸದ ಪೆಟ್ಟಿಗೆ ಎತ್ತು ನಾನು ಕುಡ ನಿತ್ಯಸದ ಪೆಟ್ಟಿಗೆ ಕುಡನೆ ಎಂಕೆಲ್ಲ ಕ್ರಮ ಅಂಚೇನೆ ಎಂಕೆಲ್ಲ ಅಲ್ಪ ಹೊರ ಬುಡ್ನ ಕೂಡ ನಿತ್ಯ ಸರ್ದೆ ಸುರು ಅಂಬಿ ಬೆಜ್ಜರ ಆಪುಣ ಇಜ್ಜ ಇಜ್ಜಿಲ್ಲ ಇಜ್ಜಿವನ ಬೆಜ್ಜು ಅತ್ತ 200 ರೂಪಾಯಿ ಸಂಬಳ ಐನೊಂಜಿ ಒಂಜಿ ಇರ್ನು ಹೆಚ್ಚಾಲ್ಪೆರೆ ಇಜ್ಜಿ 200 ಒಂಜಿ ರುಯಿ ಹೆಚ್ಚಾಲ್ಪರ ಆಪುಜಿ ಆವಾ ಆ ರಡ್ಡು ಜನ ಕಾತುದುಲ್ಲೇರು ಧಾರವಾಡ ದಕ್ಕಲ ಆವಾ ಮಧ್ಯಾಹ್ನ ಒಣಸು ಇಜ್ಜಿ ಕಾಂಡೆ ಎಲ್ಲ ಇಜ್ಜಿ ಮಧ್ಯಾಹ್ನ ಇಜ್ಜಿ ಬಯ್ಯಾಗ ಮಾತ್ರ ಒಂಜಿ ಬಾಜಿ ಅಂದ ಒಂಜಿ ದಿನ ಏಕಾದಶಿ ಏಕದಶಿ ತಾನಿ ಅಂತ ಮೂರು ಏಪಲ್ ಅಂಚೇನೆ ಕೇಪಲ ನನ್ನ ಏಕಾದಶಿ ಮಾತೆರೆಗ್ಲ ಒಣಸುಂಡು ನಿಕ್ಕಿಜ್ಜಿ ನಿನ್ನ ಕ್ರಚ್ಚಿದೆ ಇವನು ಅವ ಇರ್ನುದೆಟ್ ಆ? ಒಣಸು ಪೋದು ಇರ್ನು ಆ. ಏ ಒಣಸು ಪೋದತ್ತು ಒಣಸು ಪೋದಿಜ್ಜಿ ಪೂರ ಇಟ್ಟೆ ಐಟೆ ನಿಕ್ಕೆ ನಿಕ್ಕದ ಆಲಜ್ಜ ನಿಕ್ಕಿ ಇರ್ನುದೆಟ್ಟಿ ಈ ನಿನ್ನಾತಿಗೆ ಬೋದು ಇಂದ ದಾಳೆ ಓ ಒನ್ನ ಕಾಯ್ತಿನ ಮಿನಿ ಅವು ಕಾಯ್ತಿನ ಕಾಯ್ತನ ಹಾ. ಕಾಯ್ತನ ಕಾಯ್ತನೇ ಬೋಡ ಮತ್ತು ಅವು ನಿಕ್ಕಲ್ನ ಲೆಕ್ಕೊಡು ಅವು ಜೌ ದಾಳೆ. ಕಾಯ್ತನೇ ಬೋಡ ಅವಳು ಉಣ್ಗುದುನ ಅಂಬಿದ ಬಿಜಂಟಿ ಉಂಡ ತೈಂತೀನಿ ಆಯ್ ಪಿದೈವರು ಬೋಪಣೆ ಆಯ್ನೊಂಜಿ ಸುರ್ಪದುಂಡ ಯಾವ್ದ ಪಿದೈವರು ಬೋಪಣೆ ಐಕೆ ಒನ್ ಒಯ್ಕ್ಲ ಮಸರ ಮಲ್ಪೆರೆ ಬಲ್ಲಿ ಅಂದ ಇತ್ತ ಗೊತ್ತಾಂಡ ಆವು ಹಾ ಎಂಬರ್ಪೆ ನೆನಪು ಬಲ ಉಟ್ಟು ಬೈ ಬಲ ಉಟ್ಟು ಬೈ ಬಲೆ ಬಲೆಯ ಹೊಸವೂರು ತೂವೆರೆ ಐಕೆ ಪನ್ಪುನ ಜೀವನಡ್ ಏಪಲ ನಮರ್ದ್ ಮಿತ್ತು ಒರಿ ಉಲ್ಲೆ ಪನ್ಪಿ ಕಾರಣಗ ಆಯನ ಜಾಗೆಗೆ ಏನನ್ ಪಾಡೋಡ್ನು ಪನ್ಪುನ ಅವು ತಪ್ಪು ದಯಪಂಡ ಪ್ರತಿ ಒರಿಯಾಗಲ ಒಂಜಿ ದನಿ ಒಂಜಿ 10 ಜನ ಬೇಲೆದಕ್ಲೆನ್ ದೀನಾಗ ಏರೇರ್ನ ಯೋಗ್ಯತೆ ಏತೇತೆಂದು ಗೊತ್ತಿಜ್ಜಂದ ಆ ಜಾಗೆ ದೀಪುಜೇರಿ ಅಂಚಾದಿಪ್ಪುನಾಗ ನಮ್ಮ ಒಂಜಿ ನಮ್ಮ ಮಲ್ಪುನ ಬೇಲೆದ ಬಗ್ಗೆ ನಮಕ್ ಗೌರವ ಬೋಡು ನನೊಂಜಿ ನಮ್ಮ ಮಾತ ವಿಷಯ ಲಾಗಿದ ಊರ ಬಲ್ಲಿ ಅನುಭವ ಆಂಡತ್ತ ಇಂದು ನನ್ನ ಅನ್ಲ ತೆರಿಯೊಲ್ಲೆ ಗೊತ್ತಾನತ್ತ ತಿಮ್ಮ ನಿಕ್ಕಲಂಚೇನೆ ದನಿಕ್ಲೆ. ಈಲ ಒಂಚೂರು ಪೊಂಜೋನಕಲ್ಡ ಪಾತೆರ ನೆನ್ ಕಮ್ಮಿ ಮಲ್ಪು ಮಾರ್ರೆ. ಈ ಪೊಕ್ಕ ಇಜ್ಜಲ್ಲಿ ಮನೊಚ್ಚಿ ಯಾನ್ ನೆಟ್ಟು ಪುರ ಇಜ್ಜಿ ಹ? ಯಾನ್ ನೆಟ್ಟು ಪುರ ಇಜ್ಜಿ ಅವೇ ಇಜ್ಜನ್ನೆಂಟೆ ಉಲ್ಲ ಅಂದ ಲೆಕ್ಕ ನೆಟ್ಟಿಜ್ಜಿ ಹ? ನೆಟ್ಟಿಜ್ಜಿ. ಯಾಲ್ನ ಉದ ಒಟ್ಟು ಜನ ಈ. ಯಾಲ್ನ ವೈಟ್ಲ ಇಜ್ಜಿ ದನಿಕ್ಲೆ ದನಿ. ಆ, ಇನಿ ಈ ಪೊಂಜುನಗಳ ಬಯ್ಯದ ಇದು ಲೆಕ್ಕಾಚಾರ ಒಂಜಿ ಆವೊಡು ಅವ್ ಅವ್. ಯಾನ್ ಇದು ಕಳಪುಡ್ದು ಬರ್ಪೆ ಅವ್ ಅವ್. ಯಾನ್ ಬರ್ಪೆ ಅವಾಗ. ಐಕ್ ಏತ್ ಪಣ ಅವು ಪಣ ಐನ್ ಕಡಪುಡ್ದು. ಜಾಗ್ರತೆ ಪೋ.